ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/5/20 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ಶ್ರೀಮತ ತಲೆಕ ನಡೆತದು ಮಾತೆರೆಗಳ ಸುಖ ಕೊರ್ಲೆ ಅಸುರಿ ಮತ ತಲೆಕ ದುಃಖನು ಕೊರಂದು ಬೈದರು ಇತ್ತೆ ಸುಖ ಕೊರ್ಲಿ ಸುಖನು ಪಡೆಯಲಿ. ಪ್ರಶ್ನೆ: ಬುದ್ಧಿವಂತ ಜೋಗುಲು ವಾ ರಹಸ್ಯ ತೆರೆದುಪುನ ಕಾರಣ ಶ್ರೇಷ್ಠ ಪದವಿನ ಪಡೆಪುನ ಪುರುಷಾರ್ಥ ಮಲ್ಪೇರು. ಉತ್ತರ: ಅಕಲು ತೆರೆಯು ನೇರು ಇಂದು ಸುಖ ಒಕ್ಕ ದುಃಖ ಸೋಲು ಒಕ್ಕ ಗೆಲುವುದ ಗೊಬ್ಬು ಅದುಂಡು. ಇತ್ತೆ ಅರ್ಧಕಲ್ಪ ಸುಖದ ಗೊಬ್ಬು ನಡಪುಂಡು. ಅಲ್ಪ ಹೂವಿ ಪ್ರಕಾರದ ದುಃಖ ಪೂಜಿ ಇತ್ತೆ ಹೊಸ ರಾಜಧಾನಿ ಬರಂಡು ಐಕಾದು ಬಾಬಾ ತನ್ನ ಪರಮಧಾಮನು ಬುರ್ದು ಎಂಗ್ಲು ಜೋಕ್ಲೆಗ್ ಓದೇರು ವೈದ್ಯರು ಇತ್ತೆ ಪುರುಷಾರ್ಥ ಮಲ್ತದು ಪಡೆಯುಡಾಪುಂಡು. ಗೀತೆ: ಪ್ರಪಂಚ ಬದಲಾಂಡಲ ಎಂಗ್ಲು ಬದಲಾಪುಜ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಗುಲು ಅರ್ಥನು ತೆರೆಯೊಂದರು ಮುಲ್ಪ ಹೂವೆ ಪ್ರತಿಜ್ಞೆಯನ್ನು ಮಲ್ಪನ ಅವಶ್ಯಕತೆ ಹೆಚ್ಚಿ ಎಂದು ಕೇವಲ ಆತ್ಮಡು ತಿಳುವಳಿಕೆ ಬೋಡಾಪುಂಡು. ಆತ್ಮ ತಮೋ ಪ್ರಧಾನ ದುಪ್ಪುನ ಕಾರಣ ಸಂಪೂರ್ಣ ಬುದ್ಧಿಹೀನಾದ ಬಿಡ್ತುಂಡು. ಜೋಗ್ಲೆ ತೆರೆದು ನಿಂಕುಲು ಏತು ಬುದ್ಧಿಹೀನಾದಿತ್ತ ಇತೇತೊಂಜಿ ಬುದ್ಧಿವಂತ ಆದುಲ್ಲ. ಬೇತೆ ಸತ್ಸಂಗುಡು ಈ ಪಾತ್ರಳೊಪ್ಪುಜಿ ಅಕಲು ಶಾಸ್ತ್ರ ರಾಮಾಯಣ ಇಂಚಿನ ಓದ್ವೇರು ಒಂಜಿ ಕೇಬಿಡ್ದು ಕೇಂದ್ರಡ ನನಂಜಿ ಕೇಬಿಡ್ದು ಬಿದರ್ದು ಹೋಗ್ಬಿಡು. ಹೂವಿ ಪ್ರಾಪ್ತಿ ಇಚ್ಚಿ ಯಜ್ಞ ತಪ ದಾನ ಪುಣ್ಯ ಇಂಚಿನ ಮಸ್ತು ಮಲ್ಪೇರು ನಾಡೊಂದುಪ್ಪೇರು ಪ್ರಾಪ್ತಿದಾಲ ಇಚ್ಚಿ ಈ ಪ್ರಪಂಚದ ಏರಿಗಳ ಸುಖ ಇಚ್ಚಿ ಇತ್ತೆ ಬಾಬಾ ಸಂಪೂರ್ಣ ತಿಳುವಳಿಕೆ ಕೊರ್ಪೇರು. ಮಹಾತೆರೆಗಳ ಸುಖ ಶಾಂತಿ ಕೊರ್ಪುನಾರು ಒರೆಯ ಬಾಬಾ ಅದುಲ್ಲೇರು. ಮನುಷ್ಯರಂತೂ ಘೋರ ಅಂಧಕಾರಡುಲ್ಲೇರು. ಭಕ್ತಿ ಮಾರ್ಗದ ಕುಲ್ಲ ಸಹ ಹೇ ದುಃಖ ಹರ್ತ ಸುಖಕರ್ತ ಸದ್ಗತಿದಾತ ಬಂದು ನೆನಪು ಮಲ್ತೊಂದು ಪೇರು. ತುಲೆ ಪ್ರಪಂಚಡು ಎಂಚಿನಾದು ಬಿಡ್ತಂಡು ಮಾತೆರೆಗಳ ದುಃಖನೇ ದುಃಖ ಉಂಡು. ಏರು ಮಾತ ಮನುಷ್ಯ ಮಾತ್ರ ಇರಲಿರೋ ಮಾತೆರೆಗಳ ಸಹ ಬಾಬಾ ಏರು ಬಾಬರ್ದು ಆಸ್ತಿ ದಿಕ್ಕೊಂಡು ಪಂಪಿನ ತೆರೆಯೊಂದಿಚೇರು ಬೇಹದ್ದದ ಬಾಬನೆ ತೆರೆಯೊಂದಿಚೇರು ಶಾಂತಿಗಾದು ತಿರುಗೊಂದುಪ್ಪೇರು. ಮನಸ್ಸುಗ ಶಾಂತಿ ಪೂಡು ಬಂದು ಏರು ಪಂಡೇರು ಆತ್ಮನೇ ಪನ್ಪಡು. ನೆಲ ಸಹ ಮನುಷ್ಯರು ತೆರೆಯೊಂದಿಚೇರು ದೇಹಾಭಿಮಾನ ಉಂಡತ್ತೆ. ಸಾಧು ಸಂತ ಮುಂಚಿನಕ್ಲು ಮಾತೆರ್ಲ ದುಃಖಿ ಅದುಲ್ಲೇರು. ಮಾತೆರ್ಲ ಶಾಂತಿ ನಿಷ್ಠ ಮಲ್ಪೇರು. ಸಾಧು ಸಂತೆರೆಗ ಸಹ ಕಾಯಿಲೆ ಬರ್ಕೊಂಡು ಅಪಘಾತ ಆಪುಂಡು ಪ್ರಪಂಚಡು ದುಃಖನು ಬುಡಿ ಎರಡ ಬೇತೆದಾಲ ಇಚ್ಚಿ ನಿಗ್ಲಿತ ಬುದ್ಧಿವಂತ ಅದುಲ್ಲರು ಬಾಬಾ ತೆರಿಪವೇರು ಡ್ರಾಮುಡು ಹೊಸ ಪ್ರಪಂಚ ಬೊಕ್ಕ ಪರತ್ ಪ್ರಪಂಚ ಸುಖ ಬೊಕ್ಕ ದುಃಖದ ಗುಬ್ಬು ಮಲ್ತದಂಡು. ಬಾಬಾ ನಿಕಲ್ನ ಬುದ್ಧಿದ ಬೀಗುನು ದೆತ್ತೊಂದುಲ್ಲೇರು ಬೊಕ್ಕ ಮಾತ ಮನುಷ್ಯ ಮಾತರನ ಬುದ್ಧಿಗೆ ಗಾಡ್ ರಚಿತ ಬೀಗ ಆಡ್ದಂಡು. ಸಂಪೂರ್ಣ ತಮೋ ಪ್ರಧಾನ ಬುದ್ಧಿದ ಕುಲಾದುಲ್ಲೇರು ನಿಕಲು ಜೋಕುಲು ನಂಬರುವಾರು ಪುರುಷಾರ್ಥದ ಅನುಸಾರ ತೆರೆಯೊಂದಾರು. ಅವಶ್ಯವಾದ ಬೇಹದ್ದದ ಬಾಬಾ ತೆಗೆದೇರು ಆರ್ ಎಂಕ್ಲಿಗೆ ಗುಬ್ಬು ಎಂಚ ಮಲ್ತದನು ಬಂದು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯಂ ತೆರಿಪವೇರು. ಸುಖೊಪ್ಪುನಗ ದುಃಖದ ಪುದರ್ಲೊಪ್ಪುಜಿ ನಿಕಲು ಜೋಕುಲ ಬುದ್ಧಿಡುಂಡು ಎಂಕ್ಲು ಬಾಬರ್ದು ಸುಖ ಶಾಂತಿ ಸಂಪತ್ತದ ಆಸ್ತಿಯನ್ನು ಪಡೆಯುವುದಿಲ್ಲ. ಸತ್ಯಗೊರ್ದು ಪತ್ತದ ತ್ರೇತದ ಅಂತ್ಯ ಮುಟ್ಟಗಲ ಹೂವಿ ದುಃಖ ಒಪ್ಪುಜಿ ನಿಕ್ಲಿತ್ತೆ ಬೊಲ್ಪುಡುಲ್ಲರು ಎಂಕ್ಲ ರಾಜಧಾನಿಯ ಶ್ರೇಷ್ಠ ಪದವಿಯನ್ನು ಪಡೆಯುವುದು ಬಂದು ನಿಕ್ಲು ಪುರುಷಾರ್ಥ ಮತ್ತೊಂದುಲ್ಲರು. ಇನ್ನು ಬೇಹದ್ದದ ಶಾಲೆಯಾದುಂಡು ಬೇಹದ್ದದ ಬಾಬಾ ಓದವೇರು ಆರು ಎಂಕಲ್ನ ಮಸ್ತ್ ಪ್ರಿಯ ಬಾಬಾ ಅದುಲ್ಲೇರು. ಆರ್ನನೆ ಮಸ್ತ್ ಮಹಿಮೆ ಆಪುಂಡು. ಆ ಸರ್ವಶ್ರೇಷ್ಠ ಬಾಬಾ ಶ್ರೀಮತ ಕೊರ್ಪೇರು. ಒರಿನ ಮಾತ ಮನುಷ್ಯ ಮಾತ್ರ ಇರು ಅಸುರಿ ಮತಲೆಕ್ಕ ಒರಿ ನನ್ನೂರಿಯಾಗ ದುಃಖನೆ ಕೊರ್ಪೇರು. ನಿಕ್ಲು ಶ್ರೀಮತ ಅಂತ ಮಾತೆರೆಗಳ ಸುಖನೆ ಕೊರೌಡಾಪುಂಡು.
ఈ డ్రాముడు ఇంకులో పాత్రಧಾರಿಯಾದುಲ್ಲ ಪನ್ಪುನನು ತೆರಿಯೊಂದಿಜೇರು ನಿಗಲು ಜೋಕುಲಿತ್ತೆ ತೆರಿಯುವವರು ಈ ಡ್ರಾಮುಡು ಭಾರತವಾಸಿಲನೇ ಸರ್ವತೋಮುಖ ಪಾತ್ರ ಉಂಡು ಸುರುಕೊನಿಕಲು ಎಂಚಿನೆಲ್ಲ ತೆರಿಯೊಂದಿಚ್ಚಾರು ಇತ್ತೆಂತು ಮೂಲವತನದ ಪದದ ಸೂಕ್ಷ್ಮವತನ ಸ್ಥೂಲವತನ ಮಾತೆಲ್ಲ ನಿಕಲು ತೆರಿಯೊಂದರು ನಿಕಲಿಗೆ ಸತ್ಯಜ್ಞಾನ ಉಂಡು ಪರಂಪಿತ ಪರಮಾತ್ಮ ಇಂಕ್ಲಿಗೆ ಬೇರ್ನ ಮೂಲಕ ಓದೊಂದುಲ್ಲಿರು ಬಾಬಾ ಇಂಕ್ಲಿಗೆ ತ್ರಿಲೋಕದ ಜ್ಞಾನವನ್ನು ಕೊರೊಂದುಲ್ಲಿರು ಇದು ಮುಳ್ಳುದ ಕಾಡಾಡ್ದುಂಡು ಜೋಕುಲು ತೆರಿಯೊಂದರು ಎಂಕ್ಲಿತ ಮುಳ್ಳುರ್ದು ಪೂ ಪಡ ಮನುಷ್ಯರದು ದೇವತೆಯಪ್ಪ ಮುಲ್ಪಂತು ಇಲ್ಯಕುಲು ಮಲ್ಲಕುಲು ಮಾತೆರ್ಲ ದುಃಖ ಕೊಡ್ಪೇರು ಅಪ್ಪೆಗೆ ಗರ್ಭುಡೆ ಜೋಕುಲು ದುಃಖ ಕೊಡ್ಪೇರು ಇನ್ನು ಮಸ್ತ್ ಚೀಚಿ ಭರತ ಪ್ರಪಂಚ ಆಗುಂಡು ಈ ಸೃಷ್ಟಿ ಚಕ್ರನು ಏರ್ಲ ತೆರಿಯೊಂದಿಜೇರು ಎಂಗ್ಲು ಒಲ್ಪೊಡ್ದು ಬೈದ ಈತಿ ಜನ್ಮನುದೆ ತಂಡ ಕೂಡ ಓಟಿಗೆ ಫೋಡಾಕೊಂಡು ಎಂಚಿನೆಲ್ಲ ಗೊತ್ತುಚ್ಚಿ ಬೇಹದ್ದದ ಬಾಬಾ ಪಂಡ ಮಾತ ಸೀತೆಯರಿಗೆ ರಾಮಿ ಉರಿ ನಿರಾಕಾರಾದುಳ್ಳರು ನಿಗಳು ಮಾತೆರ್ಲ ಸೀತೆಯರಾದುಳ್ಳರು ಬಾಬಾ ವರ ಆದುಳ್ಳರು ಒರಿ ಪ್ರಿಯತಮಗ ಮಾತೆರ್ಲ ಪ್ರಿಯತಮಿರು ಭಕ್ತಿನೀಯರಾದುಳ್ಳರು ಏರು ಮಾತ ಸ್ಥಿತಿಯರಾದುಳ್ಳರು ಮಾತೆರ್ಲ ರಾವಣನ ಬಂಧನೋಡು ತಿಕ್ಕದು ಶೋಕವಾಟಿಕೆಡು ಬತ್ತು ಬಿಡ್ತಿರು ಇಡೀ ಪ್ರಪಂಚದ ಮಾತ ಮನುಷ್ಯ ಮಾತ್ರ ಒರಿ ಭಗವಂತನು ನೆನಪು ಮಲ್ಪಿರು ಭಗವಂತಗ ಭಕ್ತರನ್ನ ರಕ್ಷಕ್ಕೆ ಬಂದು ಮಲ್ಪಿರು ನಿಗಲು ಮಾತೆರ್ಲ ಇತ್ತೆ ಬ್ರಹ್ಮ ಮುಖವಂಶವಲ್ಲಿ ಬ್ರಾಹ್ಮಣರಾದುಳ್ಳರು ಬ್ರಾಹ್ಮಣರಿಗೆ ತೆರಿತಂದು ಎಂಗಳಿಗೆ ಶಿವ ಬಾಬಾ ಓದೊಂದುಳ್ಳರು ಬಾಬರ ದಾಸ್ತಿ ಅವಶ್ಯವಾದ ತಿಕ್ಕೊಂಡು ಶಿವ ಬಾಬಾ ಸ್ವರ್ಗದ ರಚಯಿತಾದುಳ್ಳರು ಸ್ವರ್ಗ ಬಂದಾಂಡಲ ಪನ್ಲೆ ಅತ್ತನ ದೈವಿ ರಾಜಧಾನಿ ಬಂದಾಂಡಲ ಪನ್ಲೆ ಇನ್ನು ಸ್ವರ್ಗದ ರಾಜಧಾನಿ ಅತ್ತೆ ಲಕ್ಷ್ಮೀನಾರಾಯಣರ ಸ್ವರ್ಗದ ಮಾಲೀಕಾದುಳ್ಳರು ಮುಲ್ಪ ಸತ್ಯಗೊಪ್ಪನಗ ಲಕ್ಷ್ಮೀನಾರಾಯಣರ ರಾಜ್ಯ ನಿತ್ಯ ಕಲಿಯುಗವಾದಂಡು ಮನುಷ್ಯರಂತೂ ಘೋರ ಅಂಧಕಾರಡುಳ್ಳರು ಅಂಧಕಾರಡುಪ್ಪನ ಕಾರಣ ಇತ್ತೆ ಕಲಿಯುಗದ ಅಂತ್ಯ ಆದುಂಡು ವಿನಾಶ ಎದುರುಡು ಒಂದುದುಂಡು ಪನ್ಪುನೆನು ಸಹ ತೆರಿಯೊಂದಿಜೇರು ನಿಗಲು ಮಾತ ಸೀತೆಯರ್ನ ರಾಮ ಒರಿಯಾದುಳ್ಳರು ಸೀತೆಯರು ಮಾತೆರ್ಲ ದುರ್ಗತಿಡುಳ್ಳರು ಅಂಡ ಎಂಕುಲು ದುರ್ಗತಿಡುಲ್ಲ ಪನ್ಪುನೆನು ಏರ್ಲ ತೆರಿಯೊಂದಿಜೇರು ತಮ್ಮ ಸಾಹುಕಾರಿತನದ ನಶೆ ಉಂಡು ಎಂಕ್ಲಿಗೆ ಈತ ಇಲ್ಲುಲುಂಡು ಈತ ಕಾಸುಂಡು ಈತ ಮಹಲ್ಲುಂಡು ಬಂದು ಈ ದುಃಖದ ಪ್ರಪಂಚ ಬದಲಾಯಿರುಂಡು ಮೃತ್ಯು ಎದುರು ಒಂದುದುಂಡು ಮಾತಲ ಮಣ್ಣು ಪಾಲಾಪನು ಬಂದು ಎರಗಲು ಗೊತ್ತುಚ್ಚಿ ಈ ಪರತ ಪ್ರಪಂಚಡು ಇಂಚಿನ ಮಾತನ್ನು ತೂಪರೋ ಮಾತಲ ವಿನಾಶಾದ ಬಡ್ಕೊಂಡು ವಿನಾಶಗಾದ ಪೂರ್ಣ ತಯಾರೇ ಒಂದುಂಡು ಇನ್ನು ಅವುಯ ಮಹಾಭಾರತ ಲಡೆಯಾದುಂಡು ಅವೇ ಗೀತೆದ ಭಗವಂತ ಆದೊಲ್ಲಿರು ಅನ್ನ ಬಾಬನ ಪರಿಚಯನು ಮಗನ ಪುದರ್ನು ಪಾಡ್ದು ಬಿಡ್ತಿರು ಇತ್ತೆ ಶಿವ ಬಾಬಾ ನಿಖಲಿಗೆ ರಾಜಯೋಗನು ಕಲ್ಪವೊಂದುಳ್ಳೇರು ಮಲ್ಲಿರ್ತಲ ಮಲ್ಲ ತಪ್ಪು ದಾದ ಪಂಡ ಭಗವಂತನ ಪುದರ್ನೆ ಮರೆತದು ಬಿಡ್ತೇರು ನಿಖಲು ಜೋಕುಲು ತೆರಿಯುಂದರು ಎಂಕ್ಲಿಗೆ ಹೂವಿ ಮನುಷ್ಯರು ಸಾಧು ಸಂತರು ಓದವಚರು ಶಿವ ಬಾಬಾ ಎಂಕ್ಲಿಗೆ ಓದವೊಂದುಳ್ಳೇರು ಆರು ಅಪ್ಪಲಾದುಳ್ಳೇರು ಶಿಕ್ಷಕಲಾದುಳ್ಳೇರು ಸದ್ಗುರುಲಾದುಳ್ಳೇರು ಸರ್ವಸ್ವಲಾದುಳ್ಳೇರು ಇದೇನು ಮರಪೆರಬಲ್ಲಿಯತ್ತೆ ಬಾಬಾ ತೆರಿಪೇರು ಮಾತೆರ್ಲ ಎನ್ನ ಜೋಕುಲಾದುಳ್ಳೇರು ಅಂಡ ಮಾತೆರಿಗ್ಲ ಓದವಜೇರು ಏನ ಭಾರತವಾಸಿಲಿಗೆ ಕೂಡ ರಾಜಯೋಗನು ಕಲ್ಪೇರು ಬೈತೆ ಭಾರತವಾಸಿಲು ಸ್ವರ್ಗವಾಸಿ ಆದುಳ್ಳೇರು ವಜ್ರ ಸಮಾನ ಆದುಳ್ಳೇರಿತ್ತೆ ಕೌಡೆದನ್ ಲೆಕ್ಕ ಅದು ಬಿಡ್ತೀರು ಇಲ್ಲಿ ಇಲ್ಲಲೇ ತೊಂಜಿ ಅಶಾಂತಿ ಉಂಡು ಬಾಬಾ ಎಂಕ್ಲೆಗ್ ಕ್ರೋಧ ಬರ್ಪುಂಡು ಜೋಕ್ಲಿನ ಹಾಕೊಡಾಪುಂಡು ಆಂಡ ಎಂಕುಲು ಪಂಚವಿಕಾರನು ಶಿವ ಬಾಬಾಗ ದಾನವಾದ ಕೊರ್ತ ಆಂಡರ ಸಹ ಎಂಕುಲು ಇಂಚೆ ದಯಾಗ ಮಲ್ಪ ಬಂದು ಪೋಡಿಗೆ ಹಾಕೊಂಡು ಬಂದು ಕೆಲವರು ಪನ್ಪೇರು ಬಾಬಾ ತೆರಿಪೇರು ಈ ಸಮಯಡು ಮಾತೆರ್ನಲ್ ಮಿತ್ತು ಪಂಚವಿಕಾರದ ಗ್ರಹಣ ಪತ್ತದ ದೇಹಾಭಿಮಾನದ ಭೂತ ಬರ್ಪುಂಡಿರ್ದವರ ಬೊಕ್ಕ ಮಾತ ಪತನೋಡು ಈತ ಬಾಬಾ ತೆರಿಪವರು ಆತ್ಮಾಭಿಮಾನಿಯಾಲೆ ಈತನಿಗಳಿಗೆ ತಿಳುವಳಿಕೆ ತೆಗೆದನು ಸತ್ಯುಗುಟ್ಲ ಎಂಗ್ಲು ಆತ್ಮಾಭಿಮಾನಿಯಾದಿದ್ದ ಆತ್ಮನ ಈ ಶರೀರ ಇತ್ತೆ ಪರತಾದಂಡು ಆಯಸ್ಸು ಪೂರ್ಣಾಂಡ ಐನರ್ದವರ ಈ ಶರೀರವನ್ನು ಬುಡುತ್ತಿತ್ತೆ ಪೊಸತ್ತೆಂದೆತ್ತ ನೋಡು ಪನ್ಪುನ ತೆರಿಯುಂಡು
ಸರ್ಪದೊಂಜಿ ಪೊರೆತ ಪರತಾದ ಆಂಡ ಕೂಡ ನನಂಜಿ ದೆತೊಂಡು. ಸತ್ಯುಗಕ್ಕಾದು ದೃಷ್ಟಾಂತ ಉಂಡು. ಅಲ್ಪನಿಕಲು ಈ ರೀತಿ ಶರೀರ ಹುಡುಪರು ದುಃಖದ ಹೂವಿ ಪಾತೆರೊಪ್ಪುಜಿ ಮುಲ್ಪ ಎತ್ತೊಂಜಿ ದುಃಖ ಆಪುಂಡು. ಬುಲಿಪು ನಾವು ಚೀರಾಡು ನಾವು ಮಾತಲೊಪ್ಪುಂಡು. ಈ ತೆನೆಕಲು ಜೋಕುಲು ತೆರೆಯೊಂದರು ಇಂದು ಪರತ್ತು ಪೊರೆಯಾದುಂಡು. ಮುಲ್ಪ ಪೊಸ ಪೊರೆ ತಿಕ್ಕುಜಿ ಇಂದು ಅಂತಿಮ ಪರತ್ತು ಪಾದರಕ್ಷೆಯಾದುಂಡು. ನಿಕುಲು ತೆಂದಿರ್ದು ಬೇಜಾರಾದ ಹೋದರು. ಸತ್ಯೋಗಟ್ಟಂತೂ ಒಂಜಿ ಶರೀರವನ್ನು ಬುರ್ದು ನನಂಜೆಂದೆತನರು. ಈ ಪಾತ್ಯರನ್ನು ಸಹ ನಿಕುಲು ತೆರೆಯುನಾರು. ಮುಲ್ಪ ಏದೊಂಜಿ ಜನ ಪೊಸಬಿರು ಬರ್ಪೇರು. ಅನ್ನ ಮಾತೆರ್ಲ ತೆರೆಯುನೇರೆ ರಟ್ಟು ಮೂಜಿ ದಿನಕುಲು ಮುಲ್ಪ ತೆರೆಯೊಂದು ಪೋಪೇರು. ಕೂಡ ಮರೆತು ಹೋಗ್ಪೇರು. ಎರಾಂಡಲ ಎಡ್ಡೆ ಕೇಂದು ಖುಷಿ ಎರಡ ಅಕಲು ಪ್ರಜೆಕ್ಲೆಡು ಬರ್ಪೇರು. ಪ್ರಜೆಕುಲ್ಲ ಸಹ ಮಸ್ತ್ ಜನ ಆವಡತ್ತೆ. ಇಂದು ಈಶ್ವರನ ಧರೆ ಅತ್ತಂಡ ಇಲ್ಲಾದುಂಡು. ನಿಕುಲು ಈಶ್ವರನ ಇಲ್ಲಲು ಕುಲ್ದಾರು. ಪರಮಪಿತ ತನ್ನ ಪರಮಧಾಮನು ಬರೆದು ಮುಲ್ಪ ಸಾಧಾರಣ ಶರಡು ಕುಲ್ದೇರು. ಅಲ್ಪಂತು ಭಾವನ ಕೈತಲ ಆತ್ಮಲುಪ್ಪಿರು. ಮುಲ್ಪ ಸಂಗಮೆಗೊಟ್ಟು ಸ್ವಯಂ ಭಾವನೆ ಪಾವನಾದ ಮಲ್ಪೆರ ಪೈದೇರು. ಅರೆಗೆ ಶಿವ ನಿರಾಕಾರ ಪಂದು ಪನ್ಪೇರು. ನಿರಾಕಾರ ಭಾವನು ಆತ್ಮ ಓ ಗಾಡ್ ಫಾದರ್ ಪಂದು ಪಣದಲೆಪ್ಪಿರು. ಮನುಷ್ಯರು ತಿಳುವಳಿಕೆ ಇಚ್ಚಂದೆ ಓ ಗಾಡ್ ಫಾದರ್ ಪಂದು ಪನ್ಪೇರು. ಈ ಲಕ್ಷ್ಮೀನಾರಾಯಣರ್ನ ಯುರೋಪಿಯನ್ನರು ಭಗವಾನ್ ಭಗವತಿ ಪಂದು ಪನ್ಪೇರು. ಮುಕ್ಲಿ ನಿಂಚ ಮಂತಿನಕುಲಿಯರು ಈ ದೇವತೆಲೆಗೆ ಸರ್ವಗುಣ ಸಂಪನ್ನರು 14 ಕಾಲ ಸಂಪೂರ್ಣರಾತುಲ್ಲೇರು ಪಂದು ಪನ್ಪೇರು. ಬೊಕ್ಕ ಅಕ್ಲಿಗೆ ಎಂಚಿನ ಕೇನೋನೇರು ಮುಗ್ಲ ಸಹ ಮನುಷ್ಯರಾದುಲ್ಲೇರು. ಭಾರತದೇ ರಾಜ್ಯ ಮಲ್ತದು ಪೋತೇರು ಪನ್ಪನವು ಗೊತ್ತಿಚ್ಚಿ ಅಕ್ಲಿನ ಎದುರುಡು ಪೋದು ಮಹಿಮೆ ಮಲ್ಪೇರು. ಅಕ್ಲಿನ ನೀಚ ಪಾಪಿ ಬಂದು ಪನೋನೇರು. ಕೃಷ್ಣನ ಮಂದಿರೊಡ್ಲ ಪೋದು ಮಹಿಮೆ ಮಲ್ಪೇರು. ಶಿವಗ್ ಈ ಮಹಿಮೆ ಮಲ್ಪಚೇರು. ಆನ ಮಹಿಮೆನೆ ಬೇತೆಯಾದುಂಡು. ಮಸ್ತಾದ ಶಿವನ ಕೈ ತಲುಪೋಪೇರು. ಜೋಲಿಗೆ ನೀ ಜಿಂಜಲೆ ಬಂದು ಪನ್ಪೇರು. ಕೂಡ ಶಿವನ ಭಂಗಿ ಉಯ್ಪುನಾರು ದತ್ತೂರಿನ ತಿನ್ಪುನಾರು ಬಂದು ಪಣದು ಉಡ್ಪೇರು. ಅರೆ ಅಲ್ಪ ಭಂಗಿ ದತ್ತೂರಿ ಒಲ್ಪೊಡ್ದು ಬತ್ತನು. ಎಂಚಿನಲ್ಲ ತೆರಿವಂದಿಚಿರು. ಪತಿ ಬೋಡು ಇಂದು ಬೋಡು ಅವು ಬೋಡು ಬಂದು ನಟೊಂದುಪ್ಪೇರು. ದೀಪಾವಳಿ ತನಿ ಲಕ್ಷ್ಮಿನ ಆಹ್ವಾನವನ್ನು ಮಲ್ಪೇರು. ಅಕ್ಲು ಏರು ಪನ್ಪಣ್ಣ ಏರುಗಳು ತೆರೆದಿಚಿ ಎ ಪಾಂಡಲ ಪತ್ತು ಅತನ ಎನ್ಮ ಭುಜಕುಲುಪ್ಪುನೆ ಪ್ರವೃತ್ತಿ ಮಾರ್ಗ ಬಂದು ಎಂಚ ಚತುರ್ಭುಜನ್ ರೂಪೋಡು ತೋಚಿಪೋಬೇರು. ಅಕ್ಲಿಗೆ ವಿಷ್ಣು ಬಂದು ಪುದರ್ನ ದೀತೇರು. ಲಕ್ಷ್ಮೀನಾರಾಯಣಂತೂ ಸತ್ಯಗೊಟ್ಟುಪ್ಪೇರು. ವಿಷ್ಣುನ ರಡ್ಡು ರೂಪಾಯಿನ ಲಕ್ಷ್ಮೀನಾರಾಯಣರ ಮೂಲಕ ಪಾಲನೆ ಆಪನು ಬಂದು ಮನುಷ್ಯರಿಗೆ ತೆರೆದಿನ ಇಚ್ಚಿ ಚಿತ್ರಡು ಲಕ್ಷ್ಮಿಗಳ 4 ಭುಜಕ್ಕೊಂದು ತೋಚಿಪೋಬೇರು. 4 ಭುಜ ತಕ್ಲಿಗೆ ಜೋಕ್ಲ ಎರಡ ಅಕ್ಲಿಗ್ಲ 4 ಭುಜಕ್ಲುಪ್ಪುನು ಎಂಚಿನೆಲ್ಲ ತೆರೆಯುನಿಚೇರು. ನಿಕ್ಲತೆ ತೆರೆಯುನವರು ಬಾಬಾ ಬರ್ಪಣ ಮುಟ್ಟಗ್ಲೆಂಕುಲು ಸಹ ತೆರೆಯೊಂದಿಚ್ಚನು. ಇದು ಇಡೀ ವಿಶ್ವದ ಆದಿ ಮಧ್ಯ ಅಂತ್ಯನು ತೆರೆಯೊಂದ. ಬಾಬಾ ಬತ್ತದ ಪತಿತ ಪ್ರಪಂಚನು ಪಾವನಾದ ಮಲ್ಪೇರು. ಹೇ ಪತಿತ ಪಾವನ ಬಲೆ ಪಂದು ಮನುಷ್ಯರ್ಲೆಪ್ಪೇರು. ಪರಮಾತ್ಮ ಎಂಚ ಬರ್ಪೇರು. ಎಂಚ ಬತ್ತದ ಪತಿತರನ್ನು ಪಾವನ ಮಲ್ಪನವು ಬಾಬಾ ತೆರಪೇರು. 5,000 ವರ್ಷದ ಸುರೂಪಿಯ ಸಹ ಯಾನ ದೈವಿ ರಾಜ್ಯನು ಸ್ವರಾಜ್ಯನು ಸ್ಥಾಪನೆ ಮಾಡ್ತದೆ. 5 ಬಕ್ಕ ನಿಕಲು 84 ಜನ್ಮನು ಎಂಚ ತೆರೆಯೊಂದರು. ಈ ತಿಳುವಳಿಕೆ ಸುರುಕು ನಿಖಲ ಬುದ್ಧಿ ಜನರು ಇಚ್ಚಂಡು. ಈ ಬ್ರಹ್ಮಗಳ ಸಹ ತೆರೆದಿಚ್ಚಂಡು. ರಾಧೆ ಕೃಷ್ಣ ಲಕ್ಷ್ಮೀನಾರಾಯಣನ ಪೂಜೆ ಮತ್ತೊಂದುಪ್ಪೇರು. ಅನ್ನ ರಾಧೆ ಕೃಷ್ಣರೇ ಸ್ವಯಂವರದ್ದು ಒಕ್ಕ ಲಕ್ಷ್ಮೀನಾರಾಯಣರ ಕೊಲ್ಲರು. ಆಯ್ನದವರ ರಾಜಕುಮಾರಿ ರಾಧೆ ರಾಜಕುಮಾರರ ಕೃಷ್ಣೆ ಬಂದು ಪನೋಡಪ್ಪನು ಪನ್ಪುನವು ಅಕ್ಲಿಗೆ ತೆರೆದಿಚ್ಚಿ ಸ್ವಯಂವರದ್ದು ಬೊಕ್ಕ ಮಹಾರಾಜ ಮಹಾರಾಣಿ ಆಪೇರು. ಮುಕ್ಲಿ ಆ ರೀತಿ ಅವರಲ್ಲರು ಆಂಡ ಮುಕ್ಲಿಗಳ ಸಹ ಇಂದು ತೆರೆದಿಚ್ಚಂಡು. ಭಲೆ ಎರೆಗಾಂಡಲ ಸಾಕ್ಷಾತ್ಕಾರ ತುಪ್ಪು ಆಂಡ ಎಂಚೆಲ್ಲ ತೆರೆದಿಚ್ಚರು. ಆಂಡವು ಸಹ ಭಕ್ತರನ ಭಾವನೆಯನ್ನು ಅಲ್ಪ ಕಾಲವಾದ ಪೂರ್ಣ ಮಲ್ಪರೆ ಯಾನ್ ಸಾಕ್ಷಾತ್ಕಾರ ಮಲ್ಪವೆ. ಮುಲ್ಪಂತು ಸಾಕ್ಷಾತ್ಕಾರದ ಪಾತ್ರನ ಇಜ್ಜಿ ಬಾಬಾ ತೆರಿಪೇರು ಸಾಕ್ಷಾತ್ಕಾರಡು ಮಾಯೆ ಪ್ರವೇಶ ಮಲ್ತು ಬಿಡುತ್ತದೆ. ನಿಕಲು ಪದವಿ ಭ್ರಷ್ಟಾದ ಬಿಡ್ಪಾರು. ಎಂಕ್ಲೆಗೆ ಶಿವ ಬಾಬಾ ಸಾಕ್ಷಾತ್ಕಾರ ಅವಡು ಬಂದು ಮಸ್ತ್ ಜನ ಮಲ್ಪೇರು. ಅರೆ ನಿಕ್ಲೆಗೆ ತೆರಿಪಾವಡ ಆತುಂಡು ಮಿಂಚಿದ ಮಿಂಚುಪುರಿ ಏತು ಇಲ್ಲಿ ಆದುಪ್ಪುನು. ಐನು ಕನ್ನಡದ ತೂವಲಿ ಆದುಂಡು
ಆತ್ಮ ಅಂತೂ ಐದ್ಲ ಇಲ್ಲೇ ಬಿಂದುವಾದುಂಡು. ಎಂಚ ಆತ್ಮ ಉಂಡು ಅಂಚನೆ ಪರಮಾತ್ಮನ ರೂಪ ಉಂಡು. ಸಾಕ್ಷಾತ್ಕಾರ ಅಂಡಲ ಸಹ ಅವೇ ಇಲ್ಲೇ ಬಿಂದು ಅದುಪ್ಪುಂಡು. ಆತ್ಮ ಅಂತೂ ಎಲ್ಲೆ ಬಿಂದು ಅದುಂಡು ಅವು ಬ್ರುಕುಟಿದ ಮತ್ತಿಡುಪ್ಪುಂಡು. ಆತ್ಮದ ಸಾಕ್ಷಾತ್ಕಾರ ಅಂಡಲ ಸಹ ಎಂಚಿನಲ್ಲ ತಿರಿವಂಚೇರು. ಈಗಲೂ ಜೋಕ್ಲು ತಿರಿಯುಂದರು ಈಗಲಿತ್ತೆ ಶಿವಬಾಬನ ಸಂತಾನದುಲ್ಲ ಮಾತ ಬ್ರಹ್ಮಕುಮಾರ ಕುಮಾರಿಯರು ಶಿವಪಾಪಡ್ದು ಆಸ್ತಿನ ತೆತ್ತೊಂದುಲ್ಲ. ಎಂಕ್ಲ ಗುರಿ ದೇಹಿನೆಂದು ಅದುಂಡು. ಎಂಕ್ಲು ವಿದ್ಯಾರ್ಥಿಲತ್ತೆ ಬಾಪಡ್ದು ಸಹಜ ರಾಜಯೋಗವನ್ನು ಕಲ್ಪರೆ ಬೈದ ಬಂದು ನಿಕ್ಲು ಪಣ್ಪರು. ಇದು ಗುರಿ ಧ್ಯೇಯ ಆದುಂಡು ಜೋಕ್ಲಿಂದೇನು ಮರಪೆರಬಲ್ಲಿ. ಭಕ್ತಿ ಮಾರ್ಗಡು ಜೋಕುಲು ದೇವತೆల ಚಿತ್ರವನ್ನು ಜೊತೆಟ್ಟು ದಿವನುವರು. ಅಂಚನೆ ನಿಕ್ಲು ಸಹ ಈ ತ್ರಿಮೂರ್ತಿನ ಚಿತ್ರವನ್ನು ಜೇಬುಡು ದಿವನುಂಡು. ಈ ಶಿವಬಾಬನ ಮೂಲಕ ಎಂಕುಲು ಈ ಲಕ್ಷ್ಮೀನಾರಾಯಣ ಒಂದುಲ್ಲ ಎಟ್ಟೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶಿವಬಾಬಾಗು ವಿಕಾರದ ದಾನನು ಕೊಡ್ತ ಕುರಿಬೊಕ್ಕ ಬೊಕ್ಕ ಏಪಲ ಪಿರತಿ ತೊಂಡ್ರಪಲ್ಲಿ ದೇಹಾಭಿಮನದ ಭೂತ ಉಂಡು ಪಾರಾವಡು. ಈ ಭೂತೊರ್ದು ಬೊಕ್ಕ ಮಾತ ಭೂತೋಲು ಬತ್ತು ಬಿಡ್ಪುಂಡು ಐನಡ್ದವರ ಆತ್ಮಾಭಿಮಾನಿ ಒಬ್ಬನ ಅಭ್ಯಾಸ ಮಲ್ಪೊಡಾಪುಂಡು. ರಡ್ ಜ್ಞಾನ ಸಾಕ್ಷಾತ್ಕಾರದ ಆಸೆನ ದಿವಂಡ್ರಬಲ್ಲಿ ಗುರಿ ದೇನು ಎದುರುಡು ದಿವೊಂದು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಶ್ರೀಮತದ ಲೆಕ್ಕ ಮಾತೆರೆಗಳ ಸುಖ ಕೊರಡಾಪುಂಡು. ವರದಾನ ಮಲ್ಪವನಾರ ಸ್ಮೃತಿ ಹಿಡಿದು ಸೇವೆಡು ಸದಾ ನಿರ್ಮಾಣದ ಕಾರ್ಯ ಮಲ್ಪುನಂಚಿನ ಕರ್ಮಯೋಗಿ ಭವ. ಓಬಿ ಕರ್ಮಯೋಗಿನ ಸ್ಥಿತಿಟ್ಟು ಪರಿವರ್ತನೆ ಮಲ್ಪಲೆ ಕೇವಲ ಕರ್ಮ ಮಲ್ಪುನಕ್ಲು ಅತ್ತು ಅಂಡ ಕರ್ಮಯೋಗಿ ಆದಿಲ್ಲರು. ಕರ್ಮ ಪಂಡ ವ್ಯವಹಾರ ಬೊಕ್ಕ ಯೋಗ ಪಂಡ ಪರಮಾರ್ಥ ರಡ್ಡೆತ್ತಲ ಸಮತೋಲನೊಪ್ಪಡು. ಶರೀರ ನಿರ್ವಹಣೆದ ಪಿರೌಡು ಆತ್ಮ ನಿರ್ವಹಣೆಯನ್ನು ಮರಪೆರಬಲ್ಲಿ. ಎಂಚಿನ ಮಾತ ಕರ್ಮನು ಮಲ್ಪರು ಅವು ಈಶ್ವರನ ಸೇವಾರ್ಥ ಆದುಪ್ಪಡು. ಇಂದೇಕಾದು ಸೇವೆಡು ನಿಮಿತ್ತ ಪನ್ಪುನ ಮಂತ್ರ ಅತ್ತಂಡ ಮಲ್ಪವನಾರನ ಸ್ಮೃತಿತ ಸಂಕಲ್ಪ ಸದಾ ನೆನಪುಪ್ಪಡು. ಮಲ್ಪವನಾರೇನು ಮರಪೆರೆ ಮರಪಂದಿತ್ತಂಡ ಸೇವೆಡು ನಿರಂಕಾರಿ ಗುಣನೆ ನಿರ್ಮಾಣ ಮಲ್ತೊಂದುಪ್ಪುಂಡು. ಸ್ಲೋಗನ್ ಸೇವೆ ಅತ್ತಂಡ ಸಂಬಂಧ ಸಂಪರ್ಕಡು ವಿಘ್ನ ಉಂಡರೆ ಕಾರಣದಾದ ಪಂಡ ಪರತು ಸಂಸ್ಕಾರ ಒಪ್ಪುಂಡು. ಆ ಸಂಸ್ಕಾರದೊಟ್ಟಿಗೆ ವೈರಾಗ್ಯ ಒಪ್ಪಡ. ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡವಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ. ಮಾತೆರೆದಲ ಶ್ರೇಷ್ಠ ಸಿಂಹಾಸನ ಬಾಪ್ತಾದನ ಹೃದಯ ಸಿಂಹಾಸನ ಅಧಿಕಾರಿ ಆದನು. ಅಂಡ ಈ ಸಿಂಹಾಸನದ ಮಿತ್ತು ಕುಲ್ಲೊಂಡ್ರೆ ಸುರುಕು ಅಚಲ ಅಡೋಲ ಏಕರಸ ಸ್ಥಿತಿತ ಆಸನ ಬೋಡಾಪುನು. ಏಪ ಅಕಾಲ ಸಿಂಹಾಸನಧಾರಿ ಆಪನ ಅಭ್ಯಾಸ ಒಪ್ಪುನು. ಅಪಗ ಏಕರಸ ಸ್ಥಿತಿತ ಆಸನದ ಮಿತ್ತು ಕುಲ್ಲರೆ ಸಾಧ್ಯ. ಎಂಚ ಆ ತಪಸ್ಸುಲು ಸದಾ ಆಸನದ ಮಿತ್ತು ಕುಲ್ಲುವರು. ಅವೇ ರೀತಿ ನಿಖುಲು ತಮ್ಮ ಏಕರಸ ಸ್ಥಿತಿತ ಆಸನದ ಮಿತ್ತು ವಿರಾಜಮಾನಾಲೆ. ಈ ಆಸನವನ್ನು ಬುರ್ದು ಪೋಡ್ಚಿ ಅಪಗ ಸಿಂಹಾಸನ ತಿಕ್ಕು. ಓಂ ಶಾಂತಿ.